ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಈದದ ಥರ್ಡ್ ಡೇ ಅಂಚೆನೆ ಫ್ರೈಡೆ ಎಲ್ಲ ಪಂಡ ನಮ್ಮ ಯೂಶ್ವಲ್ ವೀಕೆಂಡ್ ರಜೆಲ್ಲ ಅಂಚೆ ತೆಂಕಲ್ ಮೂಲೊಂಜಿ ಎಲ್ಲಿಯ ಲೈಟ್ ಶೋ ಉಂಡು ಅವೆಂತ ವರ ಪೋಂದಿಲ್ಲ ಸಾಯಿ ಮಿತ್ ಬಲೆ ಸಾಯಿ ಅಂತೂ ರೋಡ್ ಪೋಪಿನ್ ಪಂಡ ಖುಷಿ ಆಗ ಎಂಚ ಬಲೆ ಇಡಲೆ ಮೂಲ್ ಬಲೆ ಅಂಚನ ಮೈತ ಪಿದಾಡ್ನಿ ಸಾಯಿ ಉಲ್ಲೇರ್ ಸಾಯಿ ಹಾಯ್ ಪಲ್ಲೆ ಹಾಯ್ ಓಕೆ ಪೋಯ್ ಸ್ತುತಿ ನಕ್ಲು ಉಲ್ಲೇರ್ಗೆ ಪೋಯ್ ಎಂಕಲ್ ರೀಚ್ ಆಯ್ತಾ ಬಲೆ ಸಾಗರ್ ಬರ್ಪೇರ್ ಬಲೆ ಇಡಲೆ ದೂರ ಹೋಪಿ ನೀರು ಅಲ್ಲ ಅಲ್ಲ ಆಂಡತಾ ಅಲ್ಲಿ ಬುಲ್ತೊಂದು ಹೋಯಲ್ ಶೋಕುಂಡು ವ್ಯೂ ಮತ್ತೆ ವ್ಯೂ ಶೋಕುಂಡು ಆಪುಂಡು ಆಯ್ತಾ ದೂರ ಉಂಡು ಸ್ಟ್ಯಾಚು ಅವು ಪೋರೆ ಅಪ್ಪಣತೆ ಉಲ ಹಿಡ್ದವು ಮುಲ್ಪ ಪಿದ ಹಿಡ್ದಲ್ಲ ಪೋರೆ ಅಪ್ಪಣ ಅಂತ ಮಕ್ಕಳ ಸಂಘ ಎಂದ ಮಕ್ಕಳ ಸಂಘದ ಅಧ್ಯಕ್ಷರು ವ್ಯೂ ಶೋಕುಂಡು ನಿಖಲ್ನ ಪಿರಾವುಡು ಈರೇನ ದೇಶ ಸೇವೆ ಅನ್ಪುನಾ ದೇಶ ಸೇವೆಗೆ ಏನ ಕೊಡ್ತಾರ ಈರ ಅಂದ್ರೆ ದೇಶ ಸೇವೆಗೆ 2 ಜನ ಕೊಡ್ತೀರಿಗೆ ಪೊಕ್ಕಡೆಗೆ ಈರ ಮಗಲ್ ಏರ ಆಯ್ತು ಟೈಮ್ ಉಂಟು ಆತ ಟೈಮ್ ಉಂಟು ಆಯ್ಗ ಲೈಫ್ ಉಂಟು ಗೋಲ್ಸ್ ಉಂಟು ಗೋಲ್ಸ್ ಅವೇ ಗೋಲ್ ಅವೇ ಸಾಯಿ ಹಾಯ್ ಕತ್ತಲೆಗೆ ತೋಜುಲ್ ನೆಜ್ಜಿಯ ಮುಕ್ಕುಲ್ ಹೊಡೆದನ ಹಾಯ್ ಮನ್ಪಿಲೆ ಸಾಯಿ ಹಾಯ್ ಇಂಕಲ್ ನಡ ತಗೊಂಡ್ ಪೋಂದಿಲ್ಲ ಫುಲ್ ರೌಂಡ್ ಪಾಡ್ದು ಬಟ್ ಏನ ಕತ್ತಲೆ ಬರ್ಪುಂಡು ಲೈಟ್ ಉಂಡು ಏನ ಅನ್ಪಿನಿ ಅವು ದಾದಾನ ಫೋನ್ದ ಕ್ಯಾಮಗಾತ್ ಜಸ್ಟಿಸ್ ಮಲ್ತೊಂದಿಜ್ಜಿ but it's very beautiful. Yeah, very nice. Basket. It's cute, huh? Oh, that's cute. Handmade ata pura. And pura handmade jute bags undu.
ಮೋಲು ಡ್ರಾಮಾ ಕ್ವೀನ್ ಅಂಕಲ್ನ ಅಪ್ಪು ಶೆಟ್ಟಿ ಜೂನಿಯರ್ ಅಪ್ಪು ಶೆಟ್ಟಿ ಬಾಬು ಇರ್ನ ಪುದರ್ದದೆ ಫುಲ್ ಪುದರ್ದದೆ ಇರ್ನ ಫುಲ್ ಪುದರ್ದದೆ ಶುಂಠಿ ಏರ್ಲಿಪ್ಪು ನೀರೇನ್ ಶುಂಠಿ ಬಾಬು ಚೈತ್ರ ಮಾಮಿಯೇ ಪಕ್ಕ ನವೇನ್ ಇರ ಈಗ ಚೈತ್ರ ಮಾಮಿ ಈರ ಕಿನ್ನೆ ಉಪ್ಪುನಾಗ ಶುಂಠಿಯಿಂದ ಪುದರ್ದಿತ್ತಿತ್ತು ಲೈಟ್ ಶೋ ತೂದ ಮುಲ್ಪ ಬರ್ರಿಟೆ ಒಂಜಿ ಏನ ಕಿಡ್ಸ್ ಕಿಂಗ್ಡಮ್ ಉಂಡು ಜೋಕ್ಲೆಗ ಪ್ಲೇ ಮನ್ಪಾರ ಬತ್ತ ಹೋಯ್ ಬಲ್ಲೆ ಸಾಯ್ ತಿರ್ತು ಬಿಡು ಬಲ್ಲ ಸ್ತುತಿ ಬಲ್ಲ ಬಲ್ಲೆ ಸ್ತುತಿ ಹಾಯ್ ದೂರ ಪೋಪಿ ನಿಕಲ ಅಂದೆ ಅಕಲ ಎಂದು ಅಕಲ್ನ ಜಂಪಿಂಗ್ ದೇಕ್ ವೆಯ್ಟ್ ಮಲ್ತೊಂದುಲ್ಲೆ ಅಕಲ್ನ ಟರ್ನ್ ಎಂಕಲ್ ಟ್ರೈನ್ ಹಿಡ್ಕೊಲ್ಲೊಂದ ಜೋಕುಲ್ ಮೂಲಲ್ಲೇ ಹಾಯ್ ಹಾಯ್ ಪತ್ತು ರೌಂಡ್ ಬರ್ಪೇರು ಹಾಯ್ ಅದು ಎಂಕಲ್ ಗೋವಾ ಬಾರಿಂದ ಗೋವಾಗೆ ಕಿಡ್ಸ್ ಟ್ರೈನ್ ಕುಲ್ದ ಎಂಕಲ್ ಜೋಕುಲ್ಲ ಟ್ರೈನ್ ಮಲ್ಲ ಕುಲ್ದೆ ತೂಪಿಂದು ಎಂಕಲ್ ಫಸ್ಟ್ ಟ್ರೈನ್ ಒಂದು ಫಸ್ಟ್ ಟ್ರೈನ್ ಪನೆ ಮುಂದೆ ಎಂಕಲ್ ಫಸ್ಟ್ ಕುಲಿನಿ ಟ್ರೈನ್ ಅಡ ಚಿನ್ನ ಹಾಯ್ ಅಪ್ಪಲೇ ಹಾಯ್ ಹಾಯ್ ಆರ್ರ ಕಂಡಕ್ಟರ್ನ ಬಿಡಾಡು ಕಂಡಕ್ಟರ್ ಸಬ್ಸ್ಕ್ರೈಬ್ ಮಾಡಿ ಅಪ್ಪಲಿಂಗೋ ಅಂದೆ ಯಾನಿಂದು ಪುನೀತ್ ಅನ್ನಂದಡ ಪಾತ್ರ ಒಪಿನಿಯ ಡಾನ್ಸ್ ಕಿಡ್ಸ್ ಡಾನ್ಸ್ ಎಂಕಲ್ನ ಜೋಕಲ್ನ ಗೊಬ್ಬದ ಪುರಾಂಡ ಆಯ್ತೊಟ್ಟಿಗೆ ಎಂಕಲ್ ಎಲ್ಲೇ ಜೋಕಲ್ನ ಗೊಬ್ಬ ಮತ್ತೆ ಟ್ರೈನ್ ಜರ್ನಿ ಅಂಚೈತೆ ವನಸಕ್ ಪೋಪಿನಿ ಇತ್ತೆ ವನಸಕ್ ಪಿದಾಡ್ನಿ ಮುಲ್ಪ ಮ್ಯೂಸಿಕ್ ಮಸ್ತ್ ಲೌಡ್ ಉಂಡು ದಾಲಕ್ಕೇನು ಅಂಚೈತೆ ವನಸಕ್ ಪಿದಾಡ್ನು ದಾದಾಂಡಲ್ಲ ಅರೇಬಿಕ್ ಸ್ಟೈಲ್ ತಿನ್ಕಂದ್ ಗ್ರಿಲ್ ಐಟಮ್ ಅಂಚ ಎಂಕಲ್ ಗ್ರಿಲ್ ತಿನ್ಪಿನ ಪ್ಲಾನ್ ನಡೀತ ಆಂಡ ಎಂಕಲ್ನ ಗ್ಯಾಂಗ್ ರಡ್ಡು ಮುಜಿ ಜನ ವೆಜ್ ಬೊಕ್ಕ ಅರೇಬಿಕ್ ದೇಕ್ ಪೋಂಡ ಹಾಕ್ಲಿಕ್ಕೆ ದಾಲ ಏನಪ್ಪಂಡ ಆಪ್ಷನ್ ತಿಕ್ಕುಜಿ ಇಂದು ಏನ ವೆಜ್ದ ಅಂಚ ಬೊಕ್ಕ ಮುಲ್ಪ ಚೆಟ್ಟಿನಾಡು ಒಂದುಂಡು ಅಡೆ ಬರ್ತೀನಿ ಸೊ ಮುಲ್ಪಾಂಡ ಇಂಡಿಯನ್ ಸ್ಟೈಲ್ ವೆಜ್ ಎಲ್ಲ ತಿಕ್ಕೊಂಡು ನಾನ್ ವೆಜ್ ಎಲ್ಲ ತಿಕ್ಕೊಂಡು ಹೀರೋಯಿನ್ ಎಂಟ್ರಿ ಅಂಡ್ ಪ್ರೇಮಕ್ಕನ ಅಂತಂದಿಲ್ಲ ರಾಕಿ
ಶೋಕೊಂಡು ಚಿಕನ್ ಕಬಾಬ್ ಬರ್ತುಂಡು ಎಂಕಲ್ ಟಿಶ್ಯೂ ಬೋರ್ಡೆ ಟಿಶ್ಯೂ ಕೊರಲೆ ಯಾರೇಗೊಂದು ಕುತ್ತು ಪರೋಟ ಬಿರಿಯಾನಿ ಪೂರ ಖಾಲಿ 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 ಸಕ್ಕು ತಿನ್ನಿ ಪೂರ ದಾರೇನಿ ನಮ್ಮ ಮನಸ್ ಮಾತಾಂಡ ಅಂಚೈತೆ ಇಲ್ಲಕ್ ಬಿದ್ದಾಡ್ನಿ ನಾನು ಇಲ್ಲ ಪೋದು ಚೋಚ ಅಂಚ ದುಂಬುದ ವಿಡಿಯೋ ಸಿಕ್ಕಾಗ ಬಾಯ್ ಬಾಯ್ ಗುಡ್ ನೈಟ್ ಮತ್ತೆ ರೆಗ್ಲಾ